ಸೊಲ್ಮೆಲ್ ಮಾತೆರೆಗ್ಲ ಮಾತೆರ್ಲ ಇಂಚೊಲ್ಲೆರ್ ಯಾನ್ ಇನಿ ವ್ಲಾಗ್ ಮಲ್ಪುನ ಖಾಲಿ ಐತರ ವಿಡಿಯೋ ಮಂತುಂಡ ಶಾರ್ಟ್ ಆಪುಂಡು ವ್ಲಾಗ್. ಇನಿ ಸೋಮಾರ ಬೇಲೆ ಪೋವೊಂದುಲ್ಲೆ. ಜಾಸ್ತಿ ಎನ್ನೊಂದು ಏ ಡ್ರೆಸ್ ಇಪ್ಪುಂಡು ಅಂದ್ ಬೇಲೆದ ಪೋಪುನ ವೀಡಿಯೋಡ್ ಅಂಚ. ಇತ್ತೆ ಬೊಲ್ಪು ಮಸ್ತ್ ಚಳಿ ಉಂಡು. ಬೇಲೆಗ್ ಪಾತೆರ ಆಪುಜಿ ಬಚ್ಚಿದನಗ. ಎಂಕ್ಲೆನ ನಾಯಿಲು ಪೂರ ಎಂಕ್ಲೆರ್ ದುಂಬು ಬೇಲೆಗ್ ಪಿದಾರ್ದ. ಉಂದು ಎಂಕ್ಲ್ನ ಅತ್ತ್ ಆಂಡಲ ಎಂಕ್ಲ್ನಟ್ಟೆ ಇಪ್ಪುನು ಜಾಸ್ತಿ. ಫುಲ್ಲು ಮೈಂದ್ ಉಂಡು ಇತ್ತೆ ಇತ್ತೆ ಚೂರು ಕಮ್ಮಿ, ಮೊರನಿ ಪೂರ ಜಾಸ್ತಿ ಇತ್ತುಂಡು ಮೈಂದ್. ಸೋಮವಾರ ತಾನಿ ಬೇಲೆ ಪೋಪುನೆಂಟ ಬಾರಿ ಮಂಡೆ ಹೆಚ್ಚತೆ. ಪಂಡ ಸೋಮವಾರ ಪಿರ ಶನಿವಾರ ಬರೊಡಂಟ ಬೊಡಿತು ಪೋಪುಂಡು ಹತ್ತು ಬೇಲೆ ಬೊಡಂಡ. ಆಂಡ ಶನಿವಾರ ಬಂದ ಖುಷಿ ಆಪುಂಡು. ಬೊಕ್ಕ ಐತಾರ ತಾನಿ ಇಂಚ ದಿನ ಪೋಪುಂಡು ಇಜ್ಜಿ. ಅಂಚಾದ್ ಪಿರ ಸೋಮವಾರ ಮಂಗಳವಾರ ಬುಧಾರ ಅನ್ನಗ ಬೊಡಿತು ಪೋಪುಂಡು. ತೂಯೆರೆ ಬಾರಿ ಪೊರ್ಲು ಆಂಡ ನೆಟ್ ಉಂಬಿ ಇಪ್ಪುಂಡುಗೆ. ಎಂಕ್ಲೆನ ನಾಯಿಲೆಗ್ ದಾಯ್ತಲ ತೋಜುಂಡು ಇಂಚ ಪಿರ ತೊಂದರೆ. ಅಂಚಿರ್ದ್ ನಾಯಿ ಕೊರಿಪುನ ರಿಟರ್ನ್ ಬಲ್ಪಿ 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 ಪೋಪ ಪೊಲಿಲ್ಲರಿ. ಅವು ಏನಲ್ಲ ತೊಂದರೆ ಇಡ ಮುಟ್ಟ ಬರ್ಪುಂಡು. ಮುಲ್ಪ ಹೊರ ಮಂಗೆ ಪೂರ ಇಪ್ಪುಂಡು, ನೆಟ್ಟಿ ಪೂರ ಇಪ್ಪುಂಡು. ಐನ್ ಪೂರ ಗಿಡತ್ತದು ಪೋಪುನೆವು. ನಾನು ಫಸ್ಟ್ ಫಸ್ಟ್ ವ್ಲಾಗ್ ಅನ್ಪುನಗ ನೆಟ್ ಪೂರ ವೀಡಿಯೋ ಮಂತುದೆ ಯಾನ್. ಅಂಚಾದ್ ಡೈಲಿ ದಾಯ ಇನಿ ಮನ್ಪುನೆಂದೆ ಮನ್ಪಂದು ನೆತ್ತೆ. ಎಂಕ್ಲೆನೊಟ್ಟಿಗೆ ಎನ್ನೊಟ್ಟಿಗೆ ಬತ್ತದು ಹೇಗೆ ಸಾದಿ ತತ್ತಲಕ ಆತುಂಡು. ಬಾಕಿದ ಪೂರ ಪೋತು, ಒಂದೊಂಜಿ ಬಾಕಿ ಎನ್ನೊಟ್ಟಿಗೆ. ನಾವೆಲ್ಲುಂಡು ಮುಟ್ಟ ಪೋನಗ ಇತ್ತೆ ರಾತ್ ಪೋ ಪೋಂಡಂಚಿ. ಎಂಕ್ಲೆನ ನಾಯಿ ನವಿಲಿನ್ ಬರತ್ನ ಆ ಗುಡ್ಡೆದ ಕೊಡಿಗ್ ಬಡತ್ತುಂಡು. ನನ ಇಂಚ ಪೋಪುಂಡು ಗೊತ್ತುಜ್ಜಿ. ನಾಯಿ ಎನ್ನೊಟ್ಟಿಗೆ ಬರ್ಪುನೆಟ್ ಇತ್ತಿನ ಅತನ ಒಂಜಿ ಎದುರುರ್ದು ಬೊಲ್ದುದ ನಾಯಿ ಪೋಂಡು. ಐನ್ ತೂದನೆ ಬಲ್ತುನ ತೋಜೋಡು, ಇಜ್ಜಂಡ ಒಟ್ಟಿಗೆ ಬತ್ತುದು. ಆತು ಪೂರ ಎಡ್ಡೆಡ್ ಎಂಕ್ಲ ಸಾಂಕನಾಗ. ಇತ್ತೆ ಬಾಕಿದಕ್ಲ್ ವಿಷ ದೀಡ್ದ್ ಕೆರ್ಪುನ ಎಂಕ್ಲೆಗ್ ಇಂಚ ಆವತೆ. ಕುಜಲ್ ಪೂರ ಪೋದಿತ್ತೆ ಸ ಪೂರ ಆಪುಂಡು. ನಿಕ್ಲೆನೆಲ್ಲ ಅಂಚನೆ ಶಾಲೆಗ್ ಎಡ್ಡೆ ದಪ್ಪ ಕುಜಲ್ ಇಪ್ಪುಂಡು. ಶಾಲೆ ಒಡ್ಡೆ ಕುಜಲ್ಲ ಪೋಪುಂಡು. ಮುಲ್ಪ ಬೋರ್ಡ್ ಪಾಡ್ದೆರ್. ಒಚ್ಚು ಬರ್ಪುಂಡು ಗೇನಿದಾನ ಚಲಿಸಿ ಎಲ್ಲಂಜಿ ಮುಲ್ಪನೆ ಇಪ್ಪುನೆ ಶನಿ ಪೂಜೆ. ಅಲ್ಪ ಗೊತ್ತುಜಿ ಜನ ಉಲ್ಲೆರ ಅಲ್ಪ ಇಡಿ ಅನ್ಪೆರ. ನೆಟ್ಟ್ ಫುಲ್ಲು ರಬ್ಬರ್ ತೋಟ. ಪನೆ ಆಪುನೆ ಕೊಲಪದವು ಸೋಕುದ ಪೋತುದ ಪೂ ಆತುಂಡು ಸುಮಾರು ಉಂಡು ಅಂಚಿನ. ನಡ್ಂಡ ಸಹ ಸೋಕು ಆಪುಜಿ ಮಾರ್ರೆ, ಬಾರಿ ಸೋಕಾತುಂಡು. ನೆಟ್ಟೊಂಜಿ ನಾಡು ದಾನೆ ಪೂರ ಕೆಂಪು ಕೆಂಪು ನಾಯಿ ನೆಟ್ ಪೂರ ಗೆಲ್ಲು ಮಾರ್ಗಗ್ ಬಗ್ಗುದುಂಡು. ನೆಟ್ ಫುಲ್ಲು ಕಾಡು ಕಾಡು ಉಂಡು. ಆ ಸೈಡ್ ಫುಲ್ಲು ರಬ್ಬರ್ ತೋಟ, ಈ ಸೈಡ್ ಫುಲ್ಲು ಕಾಡು, ನಡುವೆ ಸಾದಿ. ಕಣಕ್ ಪೋವೊಂದುಲ್ಲೆ ಬಯ್ಯಡ್. ಏತಂಟೆ ಗಂಟೆ ಎತ್ತಂಡು ಗಂಟೆ 3:45. ಬೊಲ್ಪುರ್ದಕ್ಕೆ ಇಡಿ ಅಂತೀಚಿ ಅಲ್ಪ ಪೂತುಲ. ಹಾಂ, ಇನಿ ಐತಾರ ಆದ್ಲ ಬಯ್ಯಡ್ ಇಡಿ ಅನ್ಪೆರ ಆತುಜಿ, ಬೊಲ್ಪುಗು ಇಡಿ ಅನ್ಪೆರ ಆತುಜಿ ಇನಿ ಬೊಲ್ಪುರ್ದಕ್ಕೆ. ಇತ್ತೆ ನಾನು ಏತ್ ಪೊರ್ತು ಅನ್ಪೊಲಿ. ಅಂಚ ಮುರಾನಿ ಚೂರು ಚೂರು ವೀಡಿಯೋ ಮಂತದೆ, ಐನೆ ಪಾಡ್ಪೆ. ಪೂರ ಪೂ ಆತುಂಡು. ಅಯ್ಯ ಸೋಕೋಜುಂಡಿ ಸೂಪರ್. ಬೊಕ್ಕ ಅಲ್ಪ ಒಂಜಿ ಇಂಚಿನಪ್ಪ ಕಾಕಜಿ ಪೂ ಕಣಕ್ ಮಂತೊಂದುಲ್ಲೆ ಚೂರು ಚೂರು. ಎಂಕ್ಲೆನ ಅಲ್ತ ಪಿರ ಫುಲ್ಲು ಕಾಡು ಅಷ್ಟೇ, ಮಲ್ಲ ಮಲ್ಲ ಮರಕ್ ಕಣಕ್ ಬಯ್ಯದ ಪಾಚೆರ್. ನಿನ್ನ ಡೈಲಾಗ್ ಇಜ್ಜಿಂದ ಶೀತ ಆತನಿಗೆ. ಅಮ್ಮ ಇನಿ ಬೇಲೆ ಗೊತ್ತೇ ಬಜ್ಜೆ ಇಜ್ಜೆ ಅಮ್ಮನಿಗೆ ಅನ್ಪಿರುತ್ತಿಜ್ಜಿ. ಅವರನಿ ಸುಮಾರು ಕಮೆಂಟ್ ಮಂತೀರ ಅಕ್ಲೆನ ಊರು ತಪ್ಪುದಾರ. ಸುಮಾರು ದೂರ ದೂರ ತಕ್ಲಿ ಮಂತ ವೀಡಿಯೋ ತಪ್ಪಿರ್ಗೆ. ಮತ್ತು thank you so much ಮಾತಿರಗ್ಲ. ಪೋಡಿಪುನ ಎತ್ತನ್ನು ಆಯ್ಸೆ ಆತು ಮರೆ, ಓಕೆ. ಏನುಜಿ, ಅವು ಕ್ಯಾಮರಾ ಬತ್ತು, ನರ್ವಸ್. ಕಾತ ಆತು ಮಲ್ಲ ಕಣಕ್ಕ ತೋಜಿ ಉಂಟು. ಏ, ಮುಲ್ಲದತ್ತ ಯಬಾ. ಇಂದು ಶೂಟಿಂಗ್ ಕವಿಯದೆ ತಿರಿಯಾ ಅಂದು ಬಿಚ್ಚು ಓಂಡ್ಲ ಒಂಜಿ ಬಿಚ್ಚದ ಇಂದುದಾ ಆಯ್ತಾ? ಒಂಜಿ ಕೆಜಿ ಲಿಜ್ಜಿಂದು ಕ್ಯಾಚ್ ಕ್ಯಾಚ್ ಮನೆ. ಅವು ಶೂಟಿಂಗ್ ಯಬಾ. ಸ್ಲೋ ಮೋಷನ್ ಅಂತ ಪಡ್ಕ ಕೈಕ್ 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 ಹಾಕೋನು. ದಾಲ ತೂಲ ಅಯ್ಯ. ಸಬ್ಸ್ಕ್ರೈಬ್ ಬಂದ್ಲಿ ಪ್ಲೀಸ್. ಸಬ್ಸ್ಕ್ರೈಬ್ ಅಂಡ್ ಬಿಡ ನನ್ನ ಯಾರು ಬಂಡು ಕಾಕು I ಮರ್ಲೇತಿ ಕೋಡೆ ಒಂದು ಅತ್ಯ ಶನಿ ಪೂಜೆ ಕೋಡೆ ಇತ್ತು. ಎಂಗ್ಲ ಬತ್ತೀಜ ಮಾತ್ರ ಅಣ್ಣನಕ್ಲು ನೇಮ ಬರೀತೀರಿ ಕುದ್ದು ಬದೌಟು. ಅಂಚ ಬತ್ತೀಜ ಅನ್ನ ನಾಟಕ ತೂಯಿನಕ್ಲು ಕಮೆಂಟ್ ಅಂತ ಏರ್ ಮಂತ ಎಡ್ಡೆ ಇತ್ತು. ನಾವು ಬರೋಡನೆ ಅಂಡ ಬರೀ ಆಯ್ತು. ಮೆಚ್ಚನ ಕನಕದ್ದು ಇತ್ತು. ದ್ರಾಕ್ಷಿ ಇಲ್ಲ, ದ್ರಾಕ್ಷಿ ದ್ರಾಕ್ಷಿ ಪಾದಲ ಲಾಭತ್ತು ಪದಲಪ್ಪು. ಏ, ಅವು ನಮ್ಮ ಮೂಲೆ ವಿಡಿಯೋ ಅಂತ ಕುಲೆತ್ತ ಅಂಚದ ಪೊಡಿಗೆ ಪೊಡಿಗೆ ಅದೇನೆ ಬೊಗ್ಗಿ ಅಂಚ ಅಂತದ್ದು ಅಮ್ಮ ಗೊತ್ತದೆ ನಿಂಗೆ. ನೆಟ್ಟದ ಇಂಚ ಮಂದಿ ಕಣ್ಣಿಗೆ ದಿಡು ಅಂತ ತೂಪ ನೆಟ್ ಹಾಕೊಂಡು ಮತ್ತೆ ಮಂತದ ನಿಮಿಷ ಅಂದು ಒಂಚ ಮಂತದ ಕಣ್ಣಗೆ ದಿಡು ಅಂತ ಇತ್ತೆ ಆಪದ ಉಂತು ಜನ ತೂಯೆ ಕಡೆ ನಾಚೆಟ್ಟಿಂದ ಏನಂತ ಹಾಕೊಂತಾನ ತಾವರೆ ಕಮ್ಮಿ ಜೊತೆ ಬಂಗಂಡ. ಅಬ್ಬಾ, ಇಪ್ಪಡು ಇಪ್ಪತ್ತಾರಬ್ಜ ಇರ ಬತ್ತಲ ಕಂಡಿನಟೆ ಕ್ಯಾಮರಾ ತಿರ್ಗೇನೆ ಕೊಲೆ ಉಂಡಿ ಅನ್ನಟ್ಟೆ ತಿನ್ನೆಪ್ಪಿಚ್ಚಿ ನಿಮಿಷ ಅಂದಪ್ಪೋ ಅಂದ ಬರ್ತದೆ. ಇಪ್ಪಡಿಯಾ ಬೆಂದ್ರಿಗ ಪೊಣ್ಣು ಬುಗ ಪೊತ್ತಂದೆ ಪೊಲ್ತು ಪಡಿ. ಯಾನ್ ಪತ್ತೊಂದು ಹೋತ ಇನ್ನು. ಹಾ, ಇಲ್ಲಿ ಇಲ್ಲಿ ಪೊತ್ತೊಂಬಲ್ಲ. ಅಯ್ಯೋ ದೇವ, ಕಾಮಿಡಿ ಮರ, ಕಾಮಿಡಿ ಪೀಸು ಇತ್ತು ಮರ, ಮಲ್ಲ ಮರ ಅದ ದಿನ ಗಂಟೆ. ಇತ್ತು ಮಲ್ಲ ಮರ, ನಾನು ಪತ್ತೊಂದು ಪೋಪೈತೆ ಪತ್ತಿ. ಬತ್ತಿಚ್ಚಿ. ಸಾಧನೆ ತೋರಿದನೆ. ಅವು ತಿರ್ಗೇರ ಅಪ್ಚಿ. ಕುಂಬಟ್ಟು ಬುಕ್ಕ. ಅವು ದಾಯ ಬೂಚಿ ಅಪ್ಪುಗೆ ಬೋಪನ ಇಪ್ಪದು ಬರಿಕೆ ಬಾರ ಬೋಂಡ ಬುಕ್ ಏರಂಡ ಕೊಂಡು ಅಂಚಿ ಬಾರೆ ಅಲ್ಲಿ ಕಣಕದ ರಾಶಿ ಆ ನಂದು ನಿತ್ಯ ಎಂಪಾರ. ಕಣಕ್ಕನ್ ಪತ್ತೊಂದು ಪೊಪ್ಪೆ. ಹಾಂ, ತುಕ್ಕ ರಿಯಾಕ್ಷನ್ ಆಯಕ ಕುಂಬಡು ಕನಕ್ ಅತ್ತು ಆಯ ಕೆಡ್ಡೆ ಕನಕ್ ಹಿಂಗೆ ಕುಂಬು ಕನಕನ್ ಕೊರ್ತಿ ಕೊಂಡ ಅಗ್ರತ ತೂಕ ಬಂತೆ. ಆನೆ ಮಲ್ಲ ಮಲ್ಲ ಏನು ಪತ್ತೊಂಬತ್ತನೇ ಇಂದೇ ಅನ್ ಮಲ್ಲ ಮಲ್ಲ ಕನಕ್ನ ಎಂಕ್ ಕೊರ್ತುನೆ ತೂಲೆಗಿಂದು ಎಂಕ್ ಬಚ್ಚಿನ ಪತ್ ತೂಲೆಗಿಂದು ಇರ್ತದೆ. ಹಾಯ್ ಹಾಯ್ ಚಾನಲ್ ಪಾನಿ ಕ್ಯಾಮರಾ ಇಲ್ಲ ತಪ್ತೀರಿ ಅಪ್ಪ. ಉಂದು ನಂಡ ದಿನದ ಕಣಕ್ ಬತ್ತುಂಡು. ಆಯಾಗಿಲ್ಲ ಎಲ್ಲ ಕಣಕ್ ಕೊಂತದ್ನೆ ತುಲೆ ಲಾಣ ಮಗಿಯ ಮುಂಜೆ ತೋಂದಿ ಇಂಚೂರು ಇತ್ತೇ ಹುಷಾರಿ ಇರ್ತು ಪೂರ ನಾಯಿಗಳಿಲ್ಲ. ಮೇ ನಮ್ಮೇರು ಇಲ್ಲಿ ಅಂಚನೆ ತಂಬೆ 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 ಪಂಜೆ ಪರಬ್ಬೆ ಗೊಬ್ಬು ಮಂಕಿ ಜವನತಿ ಜವನಿ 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 ಅಬ್ಬ ಮಂಗ. ಆ ಇನ್ ಒಂದು ಎಂಕ್ಲನ ಅಜ್ಜಮ್ಮ ಪಾಪಂದುಲ ಅತ್ತಪ್ಪ ಪಾಪ ತಿರು ಪಾಪ ಅಕ್ಲ ದಾಯ್ ಅಣ್ಣನ ಹಾಕ್ಲ ಅಣ್ಣನ ಹಾಕ್ಲು ಬಾತಿರ್ನಿ ಅದ ಎಂಚಂತ ದೂರ ಬೋದಿತ್ತ ಆಯ್ ತುಪ್ಪನಿತ್ಲ ನಂಜೇಲಿ ಆಯ್ನ ಕೊಂಡಾಟ ಅನ್ಪನಾಕ ಆಯಾಗ ನಂಜಿ ಅಪ್ಪನೆ ಉಚ್ಚು ಉಚ್ಚು ಹೌದು ಆಯ್ತು ಆಯ್ತು ಅಂಚ ಅಂಚ ಬಗ್ಗುಡು ಚೂರು. ಬಗ್ಗುಜ್ಜಿ. ಬಲ್ಬುಜ್ಜಿ. ಆತು ಸಪ್ರ ಮಂತ್ರ ಚಲಂಗೋಟೆ. ಬಚ್ಚಿನ. ಅವು ಸೈತ್ ಉಚ್ಚುದ ಚೋಲಿದಲ್ಲ ಒಡ್ಡೆ ಮರೆ ಮುಂಕು ಉಚ್ಚುದ ಬಿಲ್ಲ. ಸಾಲೆ ಅಲ್ಪ ಸಾಲೆ ಅಲ್ಪ. ಗಟ್ಟಿ ಬತ್ತೀರ್. ಇಂಚ ಅರ್ತದ ಆಯ್ತು ಇಂಚ ಪೂರ ಪತ್ತು ಇಂಚ ಮಾತ್ರ ಪತ್ತು ಅಂತ. ಒಂಚ ಏ ನಿನ್ನ ಅಂಗಿ ಕಲ್ಲರ್ ಗೊತ್ತು ನಾನು ದೊಂಬು ಗಂಚೆ ಬೋಲ್ ಕಾರ್ ತಡಿಕು ಆ ಬೋ ಈ ಹಿ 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 ಆ ಪಾಡು ಏ ಬಾ ಉಚ್ಚು. ಆಯ್ತು ಸಾಯ್ತೀನಿ. ಪತ್ತು ಪತ್ತು ಅಲ್ಲುಂಡು ಅಲ್ಲುಂಡು ಕೋಲು ಬೋರ್ಸಿ ಕೈಟ್ಟು ಬತ್ತು ಈಗ ಕೋಲು ಚಂದ ಪತ್ತು ಬಾಗೆ. ಅಯ್ಯೋ ಅಯ್ಯೋ ಅಯ್ಯೋ, ಪತ್ಲಿ ಪತ್ಲಿ ಪತ್ಲಿ, ಬೇಗ ಕೊಂಡೋಲೆ ಮುಲ್ಪ. ಆ ವಿಡಿಯೋ ಕ್ಯಾಮರಾ ಅಂಚು ಉಂಟು. ರಿಯಲಿಸ್ಟಿಕ್. ರಿಯಲಿಸ್ಟಿಕ್. ಅಡೆಂಗಾರೆ ಅಣ್ಣ, ಪತ್ಲಿ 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 ಜನ ಉಂಟು ಮಾರೆ ಸುಮಾರು. ಪತ್ಲಿ ಪತ್ಲಿ ಇತ್ತು ಕೊಡಪ್ಪಿ. ಅಯ್ಯೋ ದೇವ, ಅಯ್ಯೋ. ಇಂಚಿನ ಇಂಚನ ಒಬ್ಬರಲ್ಲಿ ಬೋ ಜೋನು ಜೋನು ಜೋನು. ಪಿಲ್ಲೋ ಕವರ್ ಉಂಟಾ? Pillow cover. ಅಂದೆ ಕೊಂಡೋಡು ಕೊಂಡೋಡು 5 ನಿಮಿಷ. ತೋಟ. ಪ್ಲಾಸ್ಟಿಕ್ ಪಾರ್ಸೆಲ್. ಐನು ಅಲ್ಲಿ ಬಿಡ್ಲಿ ಕೊಂಡಲೆ ಕೊಂಡಲೆ ಪತ್ತಲ್ಯ ಪತ್ತಲ್ಯ. ಅಲ್ಲಿ ಬರ್ತೀರಿ ಮುಂದೆ ಬರ್ತೀರಿ. ಅಲ್ಲ ಪತ್ತಲ್ಯ. ಅಲ್ಲಿ ಬರ್ತೀರ ಬಲ್ಲಿ. ಪೊಲಿ ಅಂದತ ಅದೊಂದು ತುಚ್ಚಂದದ. ಅಲ್ಲಿ ಬರ್ತೀರ ಬಲ್ಲಿ ಪೊಲಿ. ಓ ಕೊಂಡಲೆ ಕೊಂಡಲೆ. Super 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 ಓ ಸೂಪರ್ ಸೂಪರ್ ಅನ್ನ ಕೊಂಡ ತೂಡೆ ಓಲು ಬಿಡ್ಪೆ ತೋಡಿ. ಅವು ಬೇತದ ಪತ್ತಿರಂಡಿಗೆ ಪೋ ಲೆತ್ತು ಲೆತ್ತು ಬುಡಿಪುನಿಗೆ ಗುಡ್ಡೆಡು ಗುಡ್ಲೇನ ಗುಡ್ಡೆಡು ಗುಡ್ಡೆಡು ಅವಯ ಬೂರ್ತುನೆ ಪೂರ. ಹಾಂ ಎಡ್ಡೆ ಜಾಗ ಬುಡ್ಲೆ ಮುಂತ ಭಾಳ ಆಯ್ತು. ಹಾಂ ಬಂತು. ದಿಪ್ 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 ಅಲ್ರಿ ಅಲ್ರಿ ದಿಪ್ಪು. ಓ ಪೋಂಡು ಶೇ. Thank you so much. ಅಯ್ಯೋ. Thank you so much. ಪಂಜಿ ಒಂದು ಎಂಜಿನ ಚೇವದ ಉಚ್ಚಿತ್ತು. ಕಾಂಟ್ಯಾಕ್ಟ್ ಕೊಂಡ್ಕೊಳ್ಳಿ ನನ್ನ ನಂಬರ್. 2 3 4 5 6 8 9 10 11. ಕಾಂಟ್ಯಾಕ್ಟ್ ಕೊಂಡು ಹಾಕಿರೋ ಕೂಪುಡಿ ಬಡು ಟೂಬ್ರ ಪತ್ತಿರೋ ಮನ್ಪೇರ. ಮುಖ ಬರ್ತನೆ. ಅಯ್ಯ. ಈ ಬರ್ತನೆ ಮರೆ. ಗೊತ್ತಿತ್ತು. ಹಾಂ ಅಂದು ಚೇವದ. ಚೇವದ. ಚೇವದ ಉಚ್ಚಿತ್ತು ಸಾವುದು. ಚೇವದ. ಅವೇ ಚೇವದು ಚೇವದ ಉಚ್ಚಿತ್ತು ಚೇವದ ಕಜಿ ಪೊತ್ತು. ಉಚ್ಚು ತಲಕ್ ಮಲ್ತೆ. ಅವನ ಅಭಿನಯ ತಪ್ಪ ಅವೊಂಜಿ. ಶಿವಲಿಂಗ ದೇರ್ಪುನ ಶಿವಲಿಂಗ. ಎಂಚ ದೇರ್ಪುನ? ಆತ ಆತ ಶಿವಲಿಂಗ ದೇರ್ಪುನ ಕತೆ ಆತ. ಏರಿಟ್ಲ ಕೊಂಡಾರೆ ಜಾಕೇರಿ ಪರದೊಯ್ಪುನೆ ಪತ್ತೊಂದು. ಹಾಂ ಹಾಂ ಹಾಂ. ಒಂದು ಮಂಡೆ ಮಂಡೆಗೆ ಗುರ್ತು ಮಗ್ಗ. ಒಂದು ಅಣ್ಣನ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಪಂಟ ಆಯ ವೀಡಿಯೋಸ್ ಸಾಂಗ್ ಪೂರ ಬಂತದ ಆಯ್ತು ಪಂಡ. ವೀಡಿಯೋ ಸಾಂಗ್ ಆಗ್ತವೆ ಆದೇ ಮಾತ್ರ ಸಾಂಗ್ ಅಂತ ಈ ನೆಟ್ ಸುಮು ಹ್ಯಾಪುಡು ಲಿರಿಕ್ಸ್ ಪಾತ್ ಒಂಜಿ ಸ್ವಂತ ಸಾಂಗ್ ತಲಕ್ ಮಂತದ್ದು ಪಾಡ್ತೆ, ಒಂಜಿ ರಡ್ಡು ಪಾಡ್ತೆ. ಕೇನ್ ಕೇನ್ ಸ್ಟಾರ್ ಎಡಿಟ್ಸ್. ಅಮಲ್ ಪಾಡ್ಪೇನ್. ಕೇನ್ ಸ್ಟಾರ್ ಎಡಿಟ್. ಆಯ್ನ ಲಿಂಕ್ ಯಾನ್ ಅಂಚನೆ ಒಂಜಿ ಡಿಸ್ಕ್ರಿಪ್ಷನ್. ಪದ್ಯ ಪಾಡು ಉಂಟು ಒಂಜಿ ಪಕ್ಕನೆ ಒಂಜಿ ಅಂತ. ಅಡಿಗೆ ಒಂಜಿ. ಒಂಜಿ ತುಯ್ಯೆ. ಆಯ್ಗ್ಲ ಸಪೋರ್ಟ್ ಅಂತೆ ಎಂಗ್ಲ ಒಂಜಿ ಬುಕ್ಕ ಜಾಸ್ತಿ ಸಬ್ಸ್ಕ್ರೈಬರ್ ನಮ್ಮ ಬುಡಿ. 17 ಜನ ಉಂಡಿತ್ತೆ. 17. 17 ಕೇತ್ ಖಾಲಿ 17. 17 ಜನ ಅಲ್ಲೇರಿಗೆ ಐನೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪಿ. ಅಂತ ದಿನಕ್ಕೊಂಜಿ ಒಂಜಿ ಪದ್ಯ ಪಾಡ್ತೈತಿ ಭುಜಂಗ ಸರ್ಪೇಶ್. ಅವು ಕಾಳಿಂಗ ಸರ್ಪೇಶ್ ನಮಗೆ ಆ ಸೈಟ್ ಸೈಟ್ ಅಬ್ಬಾ ಸ್ವಿಮ್ ಅಯ್ಯ ಪತಂ ಪೋಲ ಏ ಐನು ಓಟೆ ಆಡಕೋನೆ ಇತ್ತೆ ಇತ್ನೇಟ ಅವ ಆಯ ಹಂಗೆ ಮುಟ್ಟು ಪೆಲ್ಪ. ಪೊಟೆಟೊ ಟ್ವಿಸ್ಟರ್ ಒಂದು. ಬೇಲೆಂಡು ಮಾರೆ ನಾಯಿ ಸಂತೆ. ಶೋ. ಸೈ. ಚೈನೀಸೇ ಕನ್ನಡ ನೆಂಚಂದು. ಅಥವಾ ಮದ್ದಾಳೆ ಬಗ್ಗೆ ಏರು. ನಿಕ್ಕ ಅವರಿಗೆ ಪಂಡ ಮೊದಲೆಲ್ಲ ಚೆಂಡೆಲ್ಲ. ಬಾಯ್ ಚಂಡ. ಇಂಬೆ ಕೊಂಚ ಜಾತ್ರೆ ಟೇರನ್ಲ ಚೆಂಡೆ ತೆತ್ತು ಕೊರ್ಲಿ. ಹ್ಞೂ ಹ್ಞೂ ಯಾಮನ್ ಪಡ. ಆ ಪಟ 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 ಕೇಂದ್ರ ಇದು. ದಾಟ್ತ ಪಾತಿ ಆಯ್ತು ನಾ ಪಾತ್ರೆ ಒಂದು ಉಂಟು ಮರ್ಲ ಮರ್ಲೆ ಬಂದ ರಪ್ಪದು ಅದರಲ್ಲೇ ಆನ್ ಬರೀತಾನೆ ಮತ್ತು ಫುಟ್ಬಾಲ್ ಮರೆ ಅವು ತಾರೆ ಇದು ಗುಬ್ಬಿರ ಆಂದು ಬಲ್ಲಿಮ್ಮ ಬಲ್ಲಿ ತಾರೆ ಇದು ಗುಬ್ಬಿರ ಕೊಟ್ಟಂಡ. ಇರ್ತಾರ ತಾರೆ ನನಗೆ ಇಂಚಿ ಬಡ್ತದೆ ಇದು ಪೋಪುಜಿ ಅಂದು ತಾರ ಇಂಡೆ ಎಂಚಿ ದೆಪ್ಪುನೆ ಕಲ್ಲಡಕದ ಪೂರಿ ಕುಕ್ವ ಮಂಗಿ ಇಜ್ಜನ ಆಯ್ತು ಬಾರ ಕಣ್ಣಿಗೆ ಬಡ್ಲ ಕತ್ನೆ ನಮ್ಮ ಮಂಗಿ ಕಟ್ನ ಬಯ್ಯಾಂಡು ನನ್ನ ಪಿರ ಎಲ್ಲ ಬುಲ್ಪು ಬೇಲೆ ಇಲ್ಲದ ಬೆಲೆಗ ಅಣ್ಣ ದೂರ ಇಲ್ಲದ ಬೆಲೆಗ ಅಣ್ಣ ಮೊಬೈಲ್ ಎನ್ನ ಕೈಟ್ ಲಾಕ್ ದೆತ್ತು ಕೊರ್ತಿ ಕೆರಾಂಡ್ಲಂಚ ಕೊರುವೆರ ಅಣ್ಣ ಮೊಬೈಲ್ ಎನ್ನ ಕೈಟ್ ಕೊರ್ತಿ ಒಂದು ಲಾಕ್ ಪೂರ ದೆತ್ತದು ಕೊರ್ತಿ ಅಂಡ ಮಂತ ಇಟ್ಲೆ ಬೆತ್ತ ಬೆತ್ತ ಲಾಕ್ ಇಪ್ಪು ಪುತ್ತುಚಿ ನಟಾನಂಪೆ ತುಕ್ಕ ಆಯ ಕೊಂಜಿ ರಿಂಗ್ ಟೋನ್ ಸೆಟ್ ಅನ್ಪಿರ ಆಯ್ ಪುರ್ಸೋತಿಜ್ಜಿ ಅಂಚ. ರೈಟ್ ಅಂಗಡಿಗೆ ಬರ್ತಿ ಕತ್ತಲೆ ಗಡ್ಡೆ ಅಂಗಡಿ ಬರ್ತಾ.